Hello ಬಂಧುಗಳೇ. ಐ ಥಿಂಕ್ 3 ತಿಂಗಳು ಅಂಡು ವ್ಲಾಗ್ ಇಚ್ಚಂದೆ ಮಾತ ಮರತ್ತೇ ಪೋಯಲ್ಲ ಅಂತೆ ನಾನು. ಕೊಡೆ ನಾವು ಜಾಬ್ ದ ಲಾಸ್ಟ್ ವರ್ಕಿಂಗ್ ಡೇ ಅಂಚ ಫುಲ್ ಖುಷಿ ಇಟ್ಟುಲ್ಲ ನನ್ನ ಜಾಬ್ ಇಟ್ಸ್ ಫೈನಲಿ 1% ಜಾಯಿನ್ ಆಯ್ತು. ಥ್ಯಾಂಕ್ ಯು ಅಕ್ಷಿತಾ ಅಚ್ಚು. ಹಾಯ್ ಬ್ರೋ ಎಂಚೊಲ್ಲರು ಯಾನು ಹುಷಾರುಲ್ಲ ಈರೆಂಚೊಲ್ಲರು ಸಿಸ್ಟರ್. ಸಾರಿ ಮಾತಿರಲಿಲ್ಲ ಜಿಂಜ ಸಮಯ ಅಂಡ್ ಬ್ಲಾಗ್ ಇಚ್ಚಂದೆ ಬ್ಲಾಗ್ ಡೈರೆಕ್ಟ್ ಪಾರ್ಟಿಸಿಪೇಟ್ ಪಂಡದ ರಡ್ ರೀಸನ್ ಇತ್ತಂದು ಒಂಜಿ ಜಾಬ್ ಅದೇ ಹೆವಿ ಜಾಬ್ದ ಭಯಂತ ಕೆಲಸನ ಉಂಟು ಮುಖ್ಯ ಒಂಜಿ ಎಕ್ಸ್ಟ್ರಾ ಕೋರ್ಸ್ಗಳ ಜಾಯಿನ್ ಆದಿತ್ತೆ ಆನ್ಲೈನ್ ಕೋರ್ಸ್ಗೆ ಅವು 3 ತಿಂಗಳದ ಕೋರ್ಸ್ ಅಂಚ ಅವು ಕೋರ್ಸ್ ಎಲ್ಲ ಜಿಂಜ ಓದೇರು ಮಾತಿತ್ತಂದು ಅಂಚ ಇತ್ತ ಕೋರ್ಸ್ ಕಂಪ್ಲೀಟ್ ಆಗ್ತದೆ ಲಾಸ್ಟ್ ಕೋರ್ಸ್ ಕಂಪ್ಲೀಟ್ ಆದ ಒಂಜಿ 3 ವಾರ 2 ವಾರ ಕರೀದು ಅಂಚ ಕೋರ್ಸ್ ಎಲ್ಲ ಕಂಪ್ಲೀಟ್ ಆಗಿ ಜಾಬ್ಲ ಬುಡಿಯೆ ಅವು ಬೇತೇನೆ ಡೊಮೈನ್ ಸೊ ಅಂಚೆ ನಾ ಕೋರ್ಸ್ ಥ್ರೂನೆ ಜಾಬ್ ನಾಡ್ಕ ಬಂದು ಇತ್ತೆ ಜಾಬ್ನ ಬಿಡು ಆಫೀಷಿಯಲ್ ನನ್ನ ಡೈಲಿ ಬ್ಲಾಗ್ ಪಾಡುವರ ಡೈಲಿ ಬ್ಲಾಗ್ ಪಾಡು ಬಂದದ ಕಷ್ಟ ಹಿಂಗೆ ಪಾಡಿದೆ ಡೈಲಿ ಬ್ಲಾಗ್ ಇಚ್ಚಿ ವಾರ ಗುಂಜಿ ಬ್ಲಾಗ್ ಪಾಡುವೆ ಕಂಪೇನು ಪಂಡದ ಪಾಡತ್ತೆ ವಾರ ಗುಂಜಿ ಬ್ಲಾಗ್ ಪಾಡುವೆ ಡೈಲಿ ಬ್ಲಾಗ್ ಕಷ್ಟ ಆಗೋಂಗೆ ದಯಪಂಡ ಜಾಬ್ ಬಿಡ್ತೆ ಬ್ಯಾಕಪ್ ಪ್ಲ್ಯಾನ್ ಆಯ್ತು ಅನ್ಪಂದ್ರೆ ಏನಂಜಿ ಕೋರ್ಸ್ ಮಾಡ್ತಿದ್ದೆ ಆ ಕೋರ್ಸ್ದ ಥ್ರೂ ಜಾಬ್ ನಾಡ್ಗ ಅಂದಿಲ್ಲ ಅಂಚ ಮಾಕ್ ಇಂಟರ್ವ್ಯೂ ಮತ್ತೆ ಕ್ಲಿಯರ್ ಆಗ್ತದೆ. ನನ್ನ ಲಾಸ್ಟ್ ಒಂಜಿ ಇಂಟರ್ವ್ಯೂ ಅವು ಓ ಮುಂತ್ಲೆ ಅಂತ ಮತ್ತೆ ಅವು ನಾನು ಒಂದು 2 ವೀಕ್ಸ್ ಇರುಂಡು ಐಟ್ ಪಾಸ್ ಆದ ಜಾಬ್ ಹಾಕೊಂಡು ಕ್ಯಾನ್ ಡೆವಾಪ್ಸ್ ಇಂಜಿನಿಯರ್. ಆಯ್ತಾ ಸಾರಿ ಮಾತಾಡಲ್ಲ 3 ತಿಂಗಳು ಬ್ಲಾಗ್ ಪಾರ್ತಿದ್ದೇನೆ ಯಾವ್ದು ಪಿಕ್ಚರ್ ತಗೊಂತೆ ಕಾಡ್ಬೋತಾ ವಿಕ್ರಾಂತ್ ರೋಣ. ಥ್ಯಾಂಕ್ ಯು ಜಾಯ್ನ್ ಆಯ್ನಕ್ಕೆ. ಸೊ ನನ್ನ ಲೈಫ್ ಅಪ್ಡೇಟ್ ನನ್ನ ವಾರ ಗುಂಜಿ ಪಾಡುವೆ ಮಿನಿಮಮ್ ಒಂಜಿ ಬ್ಲಾಗ್ ಪಾಡುವೆ ಇವಾಗ ಜಾಸ್ತಿ ಇಲ್ಲ ಪಾಡಿರಾವು ಪನೀರ್ ಅಪ್ಪುಜಿ ಮಿನಿಮಮ್ ಒಂಜಿ ಬ್ಲಾಗ್ ಪಾಡುವೇನೆ ಆ್ಯಂಡ್ ಜಾಬ್ ಬಿಡ್ತೇನೆ ಅವು ಪಂದಿದ್ದಾನೆ ತನಗೆಲ್ಲ ಕೋಡಿಗೆ ಲಾಸ್ಟ್ ವರ್ಕಿಂಗ್ ಡೇ ಜಾಬ್ ಬಿಡ್ದಿತ್ತೇನೆ ಬೇತೆ ಜಾಬ್ ಟ್ರೈ ಮಾಡ್ತೊಂದಿಲ್ಲ ಅವು ಬೇತೇನೆ ಡೊಮೈನ್ ಡೆವಾಪ್ಸ್ ಇಂಜಿನಿಯರ್ ಅದು ಡೆವಾಪ್ಸ್ ಇಂಜಿನ ಕ್ಲೌಡ್. ಸೊ ಜಾಸ್ತಿ ಜನ ಆನ್ಲೈನ್ ಇಚ್ಚಾರು ಮೋಸ್ಟ್ಲಿ ನಾನು ಬ್ಲಾಗ್ ಪಾಡೋದಿಜ್ಜನತೆ ಮರತೆ ಪುಡಿಯರ ಅಂದತೆ. ಸೊ ನಾನು ಎಂಡ್ ಮಾಡ್ಬೆ ನಾನು ಈತೆ ಪಣಿಯರ ಬರ್ತೇನೆ ನನ್ನ ವಾರ ಗುಂಜಿ ಬ್ಲಾಗ್ ಪಾಡುವೆ ನಾ ಗುಂಬಿಂದ ಸಬ್ಸ್ಕ್ರೈಬ್ ಮಾಡ್ದು ಸಪೋರ್ಟ್ ಮಾಡ್ತಿರ್ತಾರೆ ಅಂಚೆ ನಿಂಗೆ ನಾನು ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು ಬಾಯ್ ಬಾಯ್.